ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ಇನ್ನಿಗಲೆಗ್ ನುಂಗೆಲ್ ಮಿಂದ ಚಟ್ನಿ ಇಂಚ ಮಲ್ಪನ್ ಪನ್ಪೆ ನುಂಗೆಲ್ ಮಿಂದ ಚಟ್ನಿ ಮಲ್ಪರೆ ಒಂಜಿ ಎಲೆಡಮ ಕಾಯಿ ಮುಂಚಿ ಒಂಜಿ ತುಂಡು ಶುಂಠಿ ಒಂಜಿ ಚೂರು ಪುಳಿ ಮಂಜುಲ್ ಒಂಜಿ ಅರ್ಧ ಚಮಚ ಓಮ ಒಂಜಿ ಚಮಚ ಕೊತ್ತಂಬರಿ ಐನಾಜಿ ಎಸಳ್ ಬೆಳ್ಳುಳ್ಳಿ ಒಂಜಿ 2 ಮೀಡಿಯಂ ಸೈಜ್ ದ ನೀರುಳ್ಳಿ ಕಟ್ ಮಲ್ತಿಗೆ ತಂದೆ ಬೊಕ ಒಂಜಿ ತಾರಾಯಿಗೆ ತಂದೆ ನಾನು ಮಿಕ್ಸಿ ಜಾರ್ಗಿತ್ತೆ ಪಾಡುವೆ ನುಂಗಿಲ್ ಚಟ್ನಿ ಗಂಜಿ ದೊಟ್ಟಿಗೆ ಮಸ್ತ್ ರುಚಿ ಹಾಕೊಂಡು ಕಚೇರಿತ ಗಂಜಿ ಮಸ್ತ್ ಲಾಯ್ಕ್ ಹಾಕೊಂಡು ನೆಕ್ಕಿ ಆನಿತ್ತೆ ಒಂಜಿ ತಾರಾಯಿಗೆ ನೆಟ್ಟು ತಾರಾಯಿದ ಕಿಲವು ತುಂಡುಂಡು ಅವೆಂದ ನೆಟ್ಟು ಒಟ್ಟಿಗೆ ಪಾಡ್ದು ಮಿಕ್ಸಿಗೆ ಪಾಡ್ದೆ ಆನಿತ್ತೆ ಕಡೆವೆ ಅವನೇನು ಸಣ್ಣ ಮಲ್ತದ ಈತ ಸಣ್ಣ ಅಂಡೆಯವು ನಕ್ಕೆ ಅನಿತ್ತೆ ಒರಿದಿನ ತಾರ ಇಲ್ಲ ಪಾಡುವೆ ಇನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಎನ್ ಕಿಂಜ ಒಂಜಿ ತಾರಾಯಿಗೆ ತಂದಿನಿ ಒಂದು ಸರಿಯಾದ ಪೂರ ಮಿಕ್ಸ್ ಆಂಡ್ ಒಂಜಿ ಪಾಜನ ಕಿತ್ತಿಪ್ಪೇನೆ ಇತ್ತೇನು ನುಂಗೆಲ್ ಪುತ್ಪುವೆ ಒಂದೇನು ಕೊಲ್ಲ ತರು ನುಂಗೆಲ್ಗೆ ತಂದಿನಿ ಆತು ಒಂಜಿ ತಾರಾಗಿ ಈತು ನುಂಗೆಲ್ ಬೋಡು ಸರಿಯಾದ ಪುತ್ಪು ಐತೇನು ಇತ್ತೆ ನಾವು ಕಡೆದೀತಿನ ಮಸಾಲೆಗೂ ತಾರ ಇಲ್ಲ ಪೂರ ಮುಂಚಿ ಪೂರ ಪಾಡ್ದು ಕಡೆದೀತಿನ ಒಂಚೂರು ಉಪ್ಪು ಪಾಡುವೆ ನುಂಗೆಲ್ಡು ಉಪ್ಪು ಇಪ್ಪುಂಡು ಐಕ್ ಪಾಡು ಇಜ್ಜಿ ಒಂದಿತ್ತೆ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಬೊಕ ತಾರಾಯಿಗೋಸ್ಕರ ಎತ್ತು ಉಪ್ಪು ಬೋಡು ಆತೆ ಉಪ್ಪು ಪಡಿಯನ ಒಂಜಿ ಚೂರು ಕಮ್ಮಿಯೇ ಪಾಡ್ಲೆ ದೇಪಂಡ ನುಂಗೆಲ್ದ ಉಪ್ಪು ಇತ್ತಿನ ಹೆಸರು ಅದು ಬೊಕ ಉಪ್ಪು ಕಸ ಹಾಕೊಂಡು ಅದೋಟು ಉಪ್ಪು ಪಾಡ್ಲೆ ತೂದು ಪಾಡ್ಲೆ ಇತ್ತೇನು ಹೊತ್ತುದು ತುಂಡ್ ಮಲ್ತಿ ಒಂದಿನ ನುಂಗೆಲ್ ಪಾಡ್ವೆನ್ನಕ್ ಮಸ್ತ್ ಕಿನ್ನ ಕಟ್ ಮಲ್ಪೊಡ್ಚಿ ಒಂಜಿ ನುಂಗೆಲ್ 2 ತುಂಡ್ ಮಲ್ತಿ ಪಾಡ್ಲೆ ನುಂಗೆಲ್ದ ಚಟ್ನಿ ರೆಡಿ ಆತುಂಡು ಯಾನಿ ಗಂಜಿ ಮಲ್ದಿಚಿ ಉಪ್ಪು ಮಲ್ದಿನಿ ದಾಲ್ ಮಲ್ದೆ ಐತೊಟ್ಟು ನುಂಗೆಲ್ ಮಿಂತ ಚಟ್ನಿನಿ ಅನ್ನಿಕಲೆಗ್ ತೋಜಂದುಲ್ಲೆ ದಾಲ್ ದೊಟ್ಟುಲ ನುಂಗೆಲ್ ಮೀನ್ ಲಾಯ್ಕ್ ಹಾಕೊಂಡು ನುಪ್ಪುದು ಉಂಡ್ರೆಗ್ ನಿಕುಲೆಂಚ ಟ್ರೈ ಮಲ್ಪ್ಲೆ ಓಕೆ ಬಾಯ್.